ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರೇ ನಮಸ್ಕಾರ. ನಮ್ಮನಿ venuru ಪೆರ್ಮುಡದ ಸೂರ್ಯಚಂದ್ರ ಜೋಡಕರೆ ಕಂಬಳ ಕೊಟ್ಟೋಡಲ್ಲ ನಿಖಿಲ್ ತೋಂದೆಲ್ಲರೂ ನಮ್ಮೊಟ್ಟುಗುಳ್ಳೆರು ಕಂಬಳ ಕ್ಷೇತ್ರದ ಉದಯೋನ್ಮುಖ ಯುವ ಓಟಗಾರರು ನಕ್ರೆ ಪವನ್ ಮಡಿವಾಳ್ರೆ ಬಾರಿ ಒಂಜಿ ಬ್ಯಾಡ್ ಲಕ್ ಬನ್ನಲ್ಲಿ ಈ ಸರ್ತಿದ ಸೀಸನ್ ಆರು ಕಕ್ಕೆ ಬದೋದ ಕಂಬಳಡ್ ಇರ್ಲಿನ ಗಿಡ ನಿಂತಾಗ ಕರೆಕ್ಟ್ ಬೂರಿಯರು ಅವಾಯುಕ ಇಂಜುರ್ಡ್ ಆದ್ ಇತ್ತೆ ಈ ಸರ್ತಿದ ಕಂಬಳ ಸೀಸನ್ ಆರೆಗೆ ಗಿಡ ಆಯ್ಜಿ ಅಂಡ ಇನಿ ವೇಣೂರದ ಕಂಬಳ ತುಯ್ಯರ ಬೈದರೆ. ನಮಸ್ಕಾರ ಪವನ್ ರೇ. ನಮಸ್ಕಾರ. ಎಂತ ಇಲ್ಲರು ಫನ್ಲೆ ಹುಷಾರ್ಲೆ ಕಕ್ಕೆ ಬದೋದ ಕಂಬಳ ಒಂಜಿ ಬ್ಯಾಡ್ ಲಕ್ ಬೂರಿಯರು ಈ ಸರ್ತಿ ಎರಿಗಿಡ ಆಯ್ಜಿ ಇರ್ನ ಫ್ಯಾನ್ಸ್ ಪೂರ ಮಿಸ್ ಮಲ್ತೊಂದು ಇತ್ತೇರು ಎಂಕ್ಲೆಡ್ಲ ಪಂದಿತ್ತೇರು ಆರ್ನ ಒಂಜಿ ಹೆಲ್ತ್ ಅಪ್ಡೇಟ್ ಎಂಚೊಂಡು ಪನ್ಲೆ ಎಂಚ ಉಳ್ಳಾರ ಇತ್ತೇರು. ಇತ್ತ ಸೌಖ್ಯ ಇಲ್ಲ ಇತ್ತ ತೊಂದರೆ ಕೈ ಶೋಲ್ಡರ್ ಡಿಸ್ಲಾಕೇಟ್ ಆಯ್ತು ಶೋಲ್ಡರ್ ಪಾರ್ನಾಗ ಇದು ಟ್ರೀಟ್ಮೆಂಟ್ ಬರಕ್ಕೆ ತಂದದೆ. ಇತ್ತ ಟ್ರೀಟ್ಮೆಂಟ್ ಆದ್ ಸರ್ಜರಿ ಸರಿ ಉಂಟು ಬೋರ್ ಕಟ್ಟದ ಕೊಲ್ಲ ಎರ್ಮಲ್ದ ಕೊಲ್ಲ ಬೊಕ್ಕ ಮುಗಲು ನೂಜಿ ಬಾಡಿದಾರ ಟ್ರೈನ್ ಎಲ್ಲ ಸರ್ಜರಿ ಕಾಂಟ್ರಾಕ್ಟ್ ಆದಿತ್ತು ಹೆಲ್ಪ್ ಮಾಡ್ತೇವೆ ಮಸ್ತ್ ಸಪೋರ್ಟ್ ಮಾಡ್ತೇವೆ. ಇತ್ತ ಎಕ್ಸರ್ಸೈಸ್ ಪೂರ ಮಲ್ತೊಂದು ಪೂರ ವಾರ್ಮ ಪೂರ ಮಲ್ತೊಂದಿಲ್ಲ ಪೂರ ಮಲ್ತೊಂದು ಈ ವರ್ಷ ಬರ್ಚಿ ಬಂದೆ ಪಕ್ಕ ಬರ್ಚಿ ಕಂಬಳ ಮುಖ್ಯ ಬರ್ತದೆ ಬರ್ಚಿ ಬಂದು ಅಂಚ ಬರ್ಪೆಡ್ಸನೆ ಹೆಸರು ಮಲ್ಪಗಂತ ಪವನ್ ಮಡ್ಡಿ ಜನ ಕೂಟ ಅಂತ ಚಪ್ಪೆ ಅಂಡ್ ಬಂದು ಇರ್ನ ಅಭಿಮಾನಿ ಪೂರ ಬಣ್ಣ ನಿಂತೇರು ನೆಕ್ಸ್ಟ್ ಟೈಮ್ ಬರ್ಪೆಂದ ಕಮ್ ಬ್ಯಾಕ್ ಅಣ್ಣ ಇನ್ನು ಇರಿಗೆ ರಡ್ನೆ ಸರಿ ಆಯ್ತು ಇನ್ನು ಆನಿಯರ ಸಹಾಯ ಮಾಡ್ತಿದ್ದೆ ಈ ಸರ್ತಿ ಫಿಟ್ ಆತಾರೆ ಎರಿಗಿಡ್ಪ್ಲಕ್ ಐತ ಫಿಟ್ನೆಸ್ ಇಡಿಚ್ಚಿ ನನ್ನ ಅವೇ ಬರ್ಪೆಸೆ ಅಂದ್ ಫಿಕ್ಸ್ ಆತೇನ್ ಅಂಚ ಇದೆ ಕಕ್ಕೆ ಬದೋ ಕಂಬಳ ಬೂರ್ನ ಬುಕ್ಕ ಐತೆ ಇನ್ನೇ ಕಂಬಳಗ್ ಇನ್ನೇ ಬೈದಿನ ತಿರ್ದು ಮೂಳನ ಬೈದಿತ್ತ ಮೀಯರ್ ಬತ್ತಿತ್ತೆ ಮೀಯರ್ ಬತ್ತಿತ್ತೆ ಅಶ್ವನ ನೇರು ಇತ್ನದೆ ಅಂಚ ಕುಕ್ಕುಂದೂರು ಬಸ್ ಗಿರ್ತಿಜ್ ಸಂದೇಶರೇ ನಮಸ್ಕಾರ ಪಲ್ಲೆ ಪವನೇರ್ನ ಬಗ್ಗೆ ಅವೇ ಒನ್ಪಿನಿ ಕಕ್ಕೆ ಬದೌಡು ಬೂರ್ದು ಆರು ಮೂಜಿ ಮೇಡ್ಲೆ ಮಿಸ್ ಮಲ್ದೇರಿ ಒಂಜೇರು ಫೈನಲ್ ಕಣತಿತ್ತೀರಿ ಬೊಕ್ಕೊಂಜೇರು ಇಸಿಟ್ ಫೈನಲ್ ಬರ್ಪಿ ನಾವು ಅಂದ್ ಸೆಮಿಟ್ ಇತ್ತಂಡು ಬೊಕ್ಕೊಂಜೇರು ಅವೇ ಬೊಕ್ಕೊಂಜೇರು ಸೆಮಿ ಫೈನಲ್ ಪಾಸ್ ಇತ್ತೀನಿ ಒಟ್ಟು ಮನ ಬೂರ್ದು ಅವೊಂಜಿ ಬ್ಯಾಡ್ ಲಕ್ ಅಂದೆ ಮನೋಡು ಮಸ್ತ್ ಮೇಡಲ್ ಆತು ಈ ಸರ್ತಿಗೆ ರಡ್ ದನಿಕಲ್ನಾಗುಲ್ಲ ಮೇರೆ ಮಿಸ್ ಮಲ್ತೀರಿ ನೂಜಿ ಬಾಡಿದಾಗುಲ್ಲ ಬೋರ್ ಕಟ್ಟಿದಾರೆ ಎಲ್ಲ ಆಗಲಿಗೆ ಒಕ್ಕ ಗಿಡ್ಪುಣಗಲ್ಲನೆ ಸಮಸ್ಯೆ ಅವೊಂದೇ ಬೋಂಡಿತ್ತೆ ಅಂಚಾದ್ ಮೇರೆ ಇಪ್ಪೆ ಒಂಜಿ ಕೆಲವು ಮೇಡ್ಲ್ ಮಲ್ತು ಕೊಡ್ತೋಲಿ ಮೇರೆಗ್ಲಾತು ಟೀಮ್ಗಳಾತು ಅಂಚ ಏಪಲ್ಲ ಅವೇನೇ ಬಣ್ಣೊಂದು ಇಪ್ಪೇರು ಈರೇ ಎನ್ನಲಿ ಮೂರ್ ದಿನ ನೀ ಮೂಜಿ ಮೇಡ್ಲೆ ಮಿಸ್ ಆತಂಡ ಐದು ಕಂಟಿನ್ಯೂ ಸುಮಾರು ಆದಿಪ್ಪು ಅಂಚ ಬರ್ಪಿ ವರ್ಷ ಮಸ್ತ್ 15 ಕಂಬ್ಲಾಂಡ ಐಟ್ ಅವು ದಾದ ಪರ್ಲ ಜಿತ್ತೆ ಯಾವ್ದೈತೆ ನನಿತ್ತೆ ಫಿಟ್ ಆತೀರು ಫಿಟ್ ಆತ್ಲೆಗೆ ತೋಜರು ಪೂರ ಅವೀಗ ಅರೇಪ ಬರ್ಪೇರು ದಾನೆ ಅಂತ ಅಂಚ ಇತ್ತೆ ಬಾರಿ ಜಲ್ಸಡ್ ಬೈದಿರು ಬರ್ಪೇರು ಸೈಡ್ ಡಬಲ್ ಮೇಡ್ಲ್ ಮಲ್ಪೇರು ಮಲ್ಪೋಡು ಆತೆ ಮಾತಿರಿ ಮಲ್ಪಾಡು ಮಲ್ಪೊಡಿ ಮಲ್ಪೇರ್ಲಾರು ಅಂಚಿನ ಚದಿತಾರ ಎರ್ಮಲ್ದಾರ್ಲ ಬೋರ್ ಕಟ್ಟದಾಕಲ್ಲ ಸೇರ್ದು ಬಕ್ಕ ನೂಜಿ ಬಾಡಿದಾರ ಸೇರ್ದು ಪೂರ ಖರ್ಚು ಮಾಡ್ತೇವೆ ನಿಕ್ಲ ಅಡ್ಡ ಸಪೋರ್ಟ್ ಉಳ್ಳೇರು ನನ್ನ ಈ ಸರ್ತಿ ಕುದಿಕ್ ಕಂಬೆ ಮಲ್ಪಲ ಪ್ಲಾನ್ ಉಳ್ಳಾರ ಈ ಸರ್ತಿ ಕಂಬಳ ಗಿಡ್ಪೋಡ್ ಮರಿ ಅಲ್ಲ ಬರ ಅದು ಕುದಿ ಹಾಪಣದೆ ಅಪ್ಪಗ ಬರೋಣ ಟ್ರೈ ಮಾಡ್ಬೋದು ಗಿಡ್ಪೋಡ್ ಆಯ್ನತ್ ಬೇಕ ಬಲ್ಲೆ ಕಂಬಳಗ್ ನಿಖಿಲ್ನ ಈರ್ನ ಅಭಿಮಾನಿಲ್ ಬರ ಮಿಸ್ ಮಲ್ತೊಂದಿರೋರು ಎಂಕ್ಲ ಪಂಡಿತ್ತರು ಆರ್ನ ಹೆಲ್ತ್ ಅಪ್ಡೇಟ್ಸ್ ಎಂಚೊಂಡು ಕೇನ್ಲೆ ಬಂದ ಅಂಡ ಇನಿ ಈರೆ ಎಂಗ್ಲೆ ಖುದ್ದು ತಿಕ್ಕ್ಯಾರು ಬೇಗ ಆಯ್ನತ್ ಬೇಕು ಹೆಸರಾದ ಬಲೆ ಕಂಬಳ ಕೊಟ್ಟಡು ಪಾರ್ದು ಮೆಡಲ್ ಮಲ್ಪನ ಶಕ್ತಿನ ದೇವರ ಕೊರಡು ಎಂಗ್ಲಡೆ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ. ಥ್ಯಾಂಕ್